ಸೊ ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ದ ನ್ಯೂ ಲಾಗ್. ಸೊ ಯಾನಿತ್ತಲ್ಲೇ ನಮ್ಮನ ಆನೆಕೆರೆ ಇಟ್ಟು ಸೊ ಕಾರ್ಕಳ ಆನೆಕೆರೆ ಸೊ ಮೂಲೊಂಜಿ ನಮ್ಮನ ಹೊಸತೊಂಜಿ ಜೈನ ಬಸ್ ಇದೆ ಆತನು ಆನೆಕೆರೆ ತ ನಮ್ಮನ ಪಾರ್ಕ್ ದಲ್ಪ. ಸೊ ಅವು ದುಂಬಿತ್ತಿರು. ಸೊ ಅವೇನು ಜಲ್ದಿ ಹೊಸತ್ತು ಕಟ್ಟಿದ್ದೀರಿ ಭಾರಿ ಒಂಜಿ ಪೊರ್ಲು ಮಲ್ತು ಕಟ್ಟಿದ್ದೀರಿ. ಸೊ ಎದುರುಡೆ ಉಂಡೆ ಅಂತ ಒಂದಿಲ್ಲ ಅವೇನಿ. ಸೊ ಮಸ್ತ್ ಪೊರ್ಲು ಮಲ್ತು ಕಟ್ಟಿದ್ದೀರಿ ಜೈನ ಬಸದಿನ. ಸೊ ಕೆರೆತ್ತ ನೋಡ್ಬಿಟ್ಟು ನಾರಿಗೆರೆ ಕೆರೆತ್ತ. ಸೊ ಕೆಲವು ಮುರಣಿ ಮತ್ತು ಸೆಲೆಬ್ರೇಷನ್ ಇತ್ತು ರೀ. ಸೊ ಈಗ ಅದಕ್ಕೆ ಬರ್ರಾದಿತ್ತು ಬೇಲೆ ಜನ ನೋಡ್ಬಿಟ್ಟು. ಸೊ ಇತ್ತೆ ಟೈಮ್ಗೆ ಅದಕ್ಕೆ ಬತ್ತ ಜನ ಇತ್ತು ಸುಮಾರು ಅಂಚ ಬತ್ತದ ವೀಡಿಯೋ ಮಾಡ್ಪಲ್ಲ ಪ್ರಾಬ್ಲಮ್ ಇತ್ತು ರೀ. ಸೊ ಇತ್ತೆ ಏರ್ಲಿ ಇಪ್ಪಂದು ಟೈಮ್ ಮುಡಿ ಬೈದಿನಿ ಇಲ್ಲಿಗೆ ಫುಲ್ಲು 360 ಡಿಗ್ರಿ ನಮ್ಮ ಆನೆಕೆರೆ ಬಸದಿ ಹೊಸ ಬಸದಿನ ಫುಲ್ಲು ತೋಪಾಗ ಬಂದೆ ಅಂಚತ್ತೆ ಯಾವ ಒರಿಯ ಬೈದನು ರಾಹುಲ್ ರೀತಿಗೆ ಅಕ್ಕಲ ಇಂಟರ್ನ್ಶಿಪ್ ಬಿಸಿ ಇರಲಿ. ಸೊ ಅಂಚತ್ತೆ ನಾನು ಒರಿಯ ಮಲ್ತೊಂದಿಲ್ಲ ಲಾಗ್ಸ್ ಮತ್ತು ಒಂತೆ ಜನ ಉಂಡು ಸಾಧಾರಣ. ಬಟ್ ಮಲ್ಲಿಜಿ ನಿಕ್ಲಿಗೆ ವ್ಯೂ ಅಂತ ತೋಪೋಲಿ ನಾನು ಫುಲ್ ಪೊರ್ಲು ಮಲ್ತೆ ಸದ್ಯಾಗಿತ್ತೆ ಅಲ್ಪ ಬೋಟಿಂಗ್ ಮತ್ತು ಮಲ್ತೊಂದಿಲ್ಲ ರೀ ಕೆರೆಟ್ಟಿಗೆ. ಸೊ ಗೈಸ್ ನಿಗಲ್ ತೋರಿ ಓಲ್ ನಡುಟು ತೋಜೊಂದುಂಡತಲಿ ಅವು ಹೊಸತ್ ಆತಿನ ಜೈನ ಬಸದಿ. ಸೊ ಒಂಜಿ ಭಾರಿ ಪೊರ್ಲು ಮಲ್ತು ಮಲ್ದಿರಿ. ಸೊ ಏತು ಪೊರ್ಲು ಮಲ್ತು ಮಲ್ತಿರಿ ದಾದ ಕತೆ ಅವ್ಲು ಪೋದ್ನಿಲಿಗೆ ಅಂತ ಹೋಪಾಗ. ಸೊ ನಾನು ಒಂಜಿ ಇಂಟ್ರೋ ಮಲ್ಪಗ ಪಂದಿಂಚಿ ಬತ್ತಿತ್ತು ಆತಿ. ಸೊ ನೆಟ್ಟು ಒಂಜಿ ಫುಲ್ ಸರ್ಕಲ್ ನಡ್ದೊಂಬೋಲಿ ವಾಕ್ ಮಲ್ಪನಾಗ್ಲಿ ಒಂಜಿ ಎಡ್ಡೆ ವಾಕ್ ಮಲ್ಪೊಲಿ ಬೈಯದ ಪೊರ್ತು ಆಡು ಮಾರ್ನಿಂಗ್ ಪೊರ್ತು ಆಡು. ಸೊ ಕಂಪ್ಲೀಟ್ ಒಂಜಿ ಸರ್ಕಲ್ ಉಂಡು ಇಡೀ ಕೆರೆತ್ತ. ಸೊ ಅಲ್ಪ ರೋಡ್ ಸೈಡ್ ಸ್ಟಾರ್ಟ್ ಆಪುಂಡು ಇಜಿ ನೆಟ್ಟೆ ಪಾರ್ಕ್ ದಲ್ಪ ಅದಲ ಬರೋಲಿ. ಸೊ ಪಾರ್ಕ್ ದಲ್ಪ ಅದು ಬತ್ತಾರನಲ್ಲ ಅಲ್ಪಾಡ್ನಿಗುಲು ಇಂಚ ಬತ್ತಾರನ ಫುಲ್ ಸರ್ಕಲ್ ಪಾಡೋರು ಇಡೀ ಕೆರೆಕ್ಕೆ. ಸೊ ಇಂಚ ಹೋತನು ಫುಲ್ ಒಂಜಿ ರೌಂಡು ಫುಲ್ ಒಂಜಿ ಸರ್ಕಲ್ ಉಂಡು ಕಂಪ್ಲೀಟ್. ಪೋಯಿನ ಅಲ್ಪನಿಗ್ಲಿ ವಾಪಸ್ ಬರೋಲಿ ಕಾಂಡೆ ವಾಕಿಂಗ್ ವಾಕಿಂಗ್ ಮಲ್ಪನಾಗ್ಲಿಕ್ಕೆ ಭಾರಿ ಎಡ್ಡೆ ಉಂಡು. ಬೊಕ್ಕ ವಿವಿಲ್ ಎಡ್ಡೆ ಉಂಡು ಟೈಮ್ ಪಾಸ್ ಮಲ್ಪರ್ಲ ಬರೋಲಿ ಒಂದು ಫ್ಯಾಮಿಲಿ ಎತ್ತೊಂದು ಬರಲಿ ನಿಗ್ಲಿ ಫ್ರೀ ಪುನಃ ಬತ್ತದ ಮೂಲಂತೆ ಟೈಮ್ ಪಾಸ್ ಮಲ್ಪಲಿ ನಿಗಲ್ ಒಂಜಿ ಎಡ್ಡೆ ಟೈಮ್ ಮೂಲಿಗ್ಲಿ ಪೂ ಆತ ಎಡ್ಡೆ ಜಾಗ ಒಂದು. ಸೊ ತೂಕ ಬಲಿ ನಮ್ಮೈತೆ ಬಸದಿ ಸ್ವಲ್ಪ ಬೋದು ಬಸದಿ ಇಂಜುಂಡು ಫುಲ್ ನಿಗ್ಲಿ ತೋಪಾಗಾನೆ. ಸೊ ಸದ್ಯಕ್ಕೆ ಬಲಿ ಬೇಗ ಬೇಗ ಪೋಯ್ರಪ್ಪ. ಸೊ ಗೈಸ್ ಮೊರಾಣಿ ಲೈಟಿಂಗ್ ಮತ್ತು ಪಾಡ್ದು ಬಾರಿ ಪೊರ್ಲಾದಿತ್ತು. ಸೊ ಇದು ಲೈಟಿಂಗ್ ಮತ್ತು ಇದ್ದೀರಿ ನೈಟದ್ದು ಹೊರ್ತು ಬತ್ತಂಡ ಬಸದಿ ಲೈಟಿಂಗ್ ಉಂಡು. ಬಸದ ಲೈಟಿಂಗ್ ಭಾರಿ ಪೊರ್ಲು ಉಂಡು. ಸೊ ತೋಲಿ ಏನು ಎದುರುಡು ಬಸದಿ ಭಾರಿ ಪೊರ್ಲು ಮಾಡಿರಿ. ಎಂಟ್ರೆನ್ಸ್ ಆಡು ಎಂಟ್ರಿ ಪಾಯಿಂಟ್ ಬರಬಾರ್ಲ ಹಾಕೊಂಡು. ಸೊ ತೂಕ ಬಲಿ ಹುಲಿ ಅಡಿ ಎದ್ದು ಪೊರ್ಲು ಮಲ್ತು ಮಲ್ದಿರಂತೆ. ಸೊ ಗೈಸ್ ಬಸದಿಗೆ ರಡ್ಡು ನಮ್ಮದು ಕಂಪೌಂಡ್ ಮಾಡ್ತೀರಿ. ಸೊ ತೂವಲ್ಲಿ ಸೊ ಒಂದು ಫಸ್ಟ್ ಕಂಪೌಂಡು. ಸೊ ಒಂದು ಕಂಪೌಂಡ್ ಹೇಳ್ಬೇಕ ನಮ್ಮನ್ನು ಮೀನು ಬಸದಿಗೆ ಕುಡಂಜಿ ಕಂಪೌಂಡ್ ಮಾಡಿರ್ತದೆ ಒಂದು ಪೊರ್ಲ ಆಯ್ತಂತಲಿ ಕೆಂಪು ಕಲ್ಲದ. ಸೊ ಒಂದೊಂಜಿ ಕಂಪೌಂಡ್ ಮೀನು ಕಂಪೌಂಡು ನಮ್ಮನ್ನು ಬಸದಿಗೆ. ಸೊ ಒಂದು ಪಿದ್ದಾಡೊಂಜಿ ಕಂಪೌಂಡು ಕೆರೆತ್ತ ಸೈಡ್ಲೇ ಇರ್ತದೆ. ಸೊ ಸೈಡ್ ತಿರುಗು ನಕ್ಲಿಗೆ ಬಸದಿ ಪಿದೈ ಪಕ್ಕ ಬಸದಿದಲೇ ಸೊ ರಡ್ಡು ಕಂಪೌಂಡ್ ಮಾಡ್ತೀರಿ ಪೊರ್ಲುಡಿ. ಸೊ ಭಾರಿ ಪೊರ್ಲು ಆಗ್ತದೆ ನಿಮಗೆ ನಾನು ಹುಲಾಡಿ ತೋಪದ ಬಸದಿ ತುಲಾಯ್ಪೋದು ನಿಗ್ಲಿಕ್ಕೆ ಫುಲ್ಲು ತೋಪಾವ ಎಂಚ ಮಂದಿರ ದಾದ ಕತೆ ಅಂತ. ಸೊ ಚತುರ್ಮುಖ ಬಸದಿ. ಸೊ ಬರೀ ತೂಕ ಸೊ ಗೈಸ್ ಇಲ್ಲಿ ಕಂಪ್ಲೀಟ್ 360 ವ್ಯೂ ತೋಪಾದ್ದಾನೆ ಒಳ್ಳೆ ಚತುರ್ಮುಖ ಬಸದಿದ. ಸೊ ಹೆಂಗೆ ಗೊತ್ತಿದ್ದು ಚತುರ್ಮುಖ ಬಸದಿ ಬಸದಿ ಪನ್ನೊಂದಿತ್ತೆ. ಸೊ ಲೈ ಬತ್ತಿ ಬೇಕಾದ್ರೆ ನೇಮ್ ಪ್ಲೇಟ್ ಹೋದ್ ನಾವು ಗೊತ್ತಾಂಡೆ.
ಸೊ ಚತುರ್ಮುಖ ಬಸದಿ ಉಂಡು. ಸೊ ಚತುರ್ಮುಖ ಕಡೆ ಉಂಟು. ಸೊ ನಿಗ್ಲೆ ಮಾತ್ರ ಕ್ಲಿಯರ್ ತೋಪದೇನೆ. ಸೊ ಮಸ್ತ್ ಮಸ್ತ್ ಪೊರ್ಲು ಮಲ್ತು ಕಟ್ಟಿದ್ದೀರಿ. ಸೊ ಭಾರಿ ಪೊರ್ಲು ಅದು ನಿಂಗೆ ಮಸ್ತ್ ಖುಷಿ ನೀಡಿ ಬರ್ತದೆ. ಸೊ ವೆದರ್ ಲೆಡ್ ಉಂಡು, ಅಟ್ಮಾಸ್ಫಿಯರ್ ಲೆಡ್ ಉಂಡು, ಜಾಗ ಭಾರಿ ಪೊರ್ಲು ಉಂಡು. ಸೊ ನೆಮ್ಮದಿ ಹಾಕೊಂಡು ಬರ್ತಾರೆ ನೊಂಜಿಗಳಿಗೆ. ಸೊ ಕಾರ್ಲ ಆನೆಕೆರೆ ತಲುಪುಂಡು ಬಸದಿಂದು. ಸೊ ಇಲ್ಲಿ ಕಾರ್ಲ ಬರ್ತಾನೆ ಆನೆಗೆರೆ ಸ್ವಲ್ಪ ಬರ್ನಾಗ ಒಲ್ಪ ತೋಜು ಆನೆಗೆರೆ ತಲ್ಪ. ಸೊ ಎನ್ನ ಪಿರಾಡ್ ಅಲ್ಪ ಬೋಟಿಂಗ್ ದಿತ್ತೀರಿ. ಸೊ 3 ಸಾಧಾರಣ ಜನ ಉಂಡು. ಸೊ ನೈಟದ ಪೊರ್ತುಗು ಪೊರ್ಲು ತೋಜು ಲೈಟಿಂಗ್ ಮಾತಾ ಅದು. ಸೊ ಇತ್ತಿನಿಗ್ಲಿ ಕಂಪ್ಲೀಟ್ ಹೊರತ್ತ ಸುತ್ತದ ತೋಪದೇನೆ. ಸೊ ನನ್ನದಲ್ಲ ಬೇತೆ ಪೊರ್ಲುದ ವ್ಯೂ ಇತ್ತಿಂದ ಪಾಡುವೆ. ಸೊ ಚೂದು ಎಂಜಾಯ್ ಮಲ್ಪಲಿ. ಸೊ ಗೈಸ್ ಬಸ್ ತೋತಲಿ ಬಾತುಗಳಿಗೆ ನನ್ನ ರಾಸಿ ಮಾಡಿದ್ವಿ. ಸೊ ಸುಮಾರು ಬಾತುಕೊಲ್ಲಿ ಉಂಡು ತೂಪ್ಲೆಗ. ಸೊ ಒಂದು ತಲೆ ಜೈದಿನ ಪಾಪ. ಸೊ ಗೈಸ್ ರೆಡ್ ಮೂಜಿ ಬಗ್ಗೆ ಬಾತುಗಳಿಗೆ ನಾನು ರಾಸಿ ಮಾಡಿದ್ದೀರಿ. ಸೊ ಅಲ್ಪ ವೈಟದ ಪೂರ ಜೈತದಲ್ಲಿ ಸ್ವಲ್ಪ ಮೂಲ್ಕೆಲ್ಲ ಉಂಡು ತಲೆ. ಸೊ ಗೈಸ್ ನಿಗ್ಲಿಗೆ ಕೆರೆ ತಲುಪಬಹುದು. ಚತುರ್ಮುಖ ಬಸದಿ ತೋಪದು ಮತ್ತೆ ಸಂಚನಿ ಹೊಸತೊಂದು ಜೈನ ಮಠ ಒಂಜಿ ಕಟ್ಟದೀರಿ. ಸೊ ಈ ತವಲಿ ಇಲ್ಲ ಜೈನ ಮಠ ತವಲು. ಸೊ ಒಂದುಲ ಬಾರಿ ಪೊರ್ಲ ಆಗ್ತದೆ. ಸೊ ಮುಟ್ಟ ಉಂಡು. ಸೊ ಒಮ್ಮಟ ಪರ್ಪನ ತಾದಿಡು ಅಲ್ಪ ಕೇಳ ನೀವು ಸ್ವಲ್ಪ ಪನ್ಪೆ ಅಲ್ಪ ಉಲೈ ಬತ್ತ ನಾನು ಚೂರ ಇಪ್ಪನು. ಸೊ ಒಂದುಲ ಮಸ್ತ್ ಪೊರ್ಲ ಆಗ್ತದೆ. ಸೊ ಒಂದು ಬತ್ತದು ಗೊಮ್ಮಟ ಸ್ವಲ್ಪ ಬರಿಟ್ಟುಂಡು ಜೈನ ಮಠ. ಸೊ ಒಂದಿನ ಮಸ್ತ್ ಪೊರ್ಲು ಅಂತ ಕಟ್ಟಿದ್ದೀರಿ. ಸೊ ಒಂದಿನ ಬಸದಿ ಕಟ್ಟಿನೇನಿ ನಮ್ಮನ್ನು ಆನೆಕೆರೆ ಬಸದಿ ಕಟ್ಟೋ ಟೈಮ್ ಒಂದೆಲ್ಲ ಕಟ್ಟಿದ್ದೀನಿ. ಸೊ ಒಂದೆಲ್ಲ ಕಂಪ್ಲೀಟ್ ಆಗ್ತಾನೆ. ಸೊ ನೀವು ತೋರಿ ಅನ್ನೋ ಪಿರಾಡ್ ಉಂಡು. ಸೊ ಒಂದಿ ಸೊ ಜೈನ ಮಠ. ಸೊ ಒಂದಿನ ಬಾರಿ ಪೊರ್ಲ ಆಗ್ತೀನಿ ಕಟ್ಟದ ನಾವಾಡು. ಸೊ ಮಸ್ತ್ ಎಡ್ಡೆ ಮಂತ್ ಕಟ್ಟಿದ್ದೀರಿ. ಸೊ ಒಳ್ಳೆ ವೀಡಿಯೋ ಮಾಡ್ಕೊಂಡು ಜನ ಗೊತ್ತಿಜ್ಜಿ ತೂಕದ ಅಂದು ಬಿಡಿ ಅಲ್ಲ ಒಳ್ಳೆ ವೀಡಿಯೋ ಮಾಡಿ ತೋಪ ಎಲ್ಲ ಎಡಿಂಚೊಂಡು. ಸೊ ಬನ್ನಿ ತೂದು ಬರ್ಕ ಒಯ್ಕಲಬೋದು. ಸೊ ಫೈನಲಿ ಗೈಸ್ ವಾಪಸ್ ಇಲ್ಲ ರೀಚ್ ಆಯ್ತಾನೆ. ಸೊ ತೋರಿತಿಲ್ಲದ ತೋಟಾಡಲ್ಲೇ ಇನ್ನಿಯ ನಿಕ್ಲಿಗೆ ಸುರುಕು ನಮ್ಮನ್ನ ಚತುರ್ಮುಖ ಬಸದಿ ತೋಪಾಯ ಆನೆಗೆರೆ ಎತ್ತ ಬೊಕ ಅಲ್ಪನೆ ಮುಟ್ಟ ಗೊಮ್ಮಟ ಬೆಟ್ಟ ತಲ್ಪ ಉಲೈ ರೋಡು ಒಂದು ಜೈನ ಮಠ ಪೊಸತ್ ಮಂದಿ ರಾವಿನ ತೋಪಾಯ. ಸೊ ರಡ್ಡಲ ಪೊಸತ್ ಆತಿನ ಒಂದು ಜನವರಿ ಡೇ ಅದು ಕಂಪ್ಲೀಟ್ ಆಯ್ನ. ಸೊ ಹಿಡಿದು ಬೇಲೆ ಮಾತೊಂದು ಇತ್ತೀರಿ. ಸೊ ಜನವರಿ ಕಂಪ್ಲೀಟ್ ಆದ ಆಯ್ತಾ ಒಂದು ಮಾತಿತ್ತು ಸೆಲೆಬ್ರೇಷನ್ ಮಾತಿತ್ತೇನೆ. ಸೊ ಅವು ಮಾತಾಡು ಮಂಡೆ ಮತ್ತು ರಶಿ ತಂಜೆ ಪೋರಾಯ್ಜಿ ಆ ಮೀನ್ ಈವೆಂಟ್ ದಪ್ಪಾಗ. ಸೊ ಅವು ಪಾತ ಮುಗಿ ಬೊಕ್ಕ ಇತ್ತು ಜನ ಕಮ್ಮಿಪ್ನ ಪೋಜನ್ ನಿಕ್ಲಿಗೆ ಫುಲ್ ತೋಪಾಯಿ ನಿಮ್ಮ ಮಠ ಅವಡು ಪಕ್ಕ ಒಂದು ಬಸದಿ ಅವಡೆ. ಸೊ ಕಂಪ್ಲೀಟ್ ತೋಪದೆ ಬೊಕ್ಕ ಬೋಟ್ ರೈಡ್ ಮಾತ ಉಂಡು. ಸೊ ನಿಕ್ಕುಲು ಪೋಪರ್ ಅಂದ್ರೆ ನಾವು ಟ್ರೈ ಮಲ್ಪುಲಿ 30 ತಾರೀಕು ಮುಟ್ಟು ಉಂಡು ಬೋಟಿಂಗ್ ಮಾತ. ಸೊ ಎರೆಗೆ ಮಾತ ಬೋಟಿಂಗ್ ಮಾತ ಮಲ್ಪರ ಒಂಚೂರು ಮನಸ್ಸುಂಡು. ಸೊ 30 ತಾರೀಕು ದುರೈ ಪೋದವಲು ಟ್ರೈ ಮಲ್ಪಲಿ ಬೊಕ್ಕ ಬಸದಿ ಮತ್ತು ತೂರ ಪೋಲಿ ನಿಕ್ಕಲು ಭಾರಿ ಪೊರ್ಲ ಆತೀನಿ ಇದೆಲ್ಲ ಎಂಟ್ರಿ ಫೀಸ್ ಅವನು ಮತ್ತು ದಾರ್ಲಿಜ್ಜಿ. ಸೊ ಸೀದಾ ಪೋಲಿ ನಿಕಲ್ನ ವೈಬ್ ಎಂಜಾಯ್ ಮಲ್ಪಲಿ. ಸೊ ಅಂತೆ ಪೊರ್ತು ಎಡ್ಡೆ ಟೈಮ್ ಪಾಸ್ ಮಲ್ತು ಬರಲಿ ಅಡ್ಡೆ ಇಟ್ಲ ಒಂಜಿ ಗೊಮ್ಮಟ ತಲ್ಪ ಉಲ್ಲ ಉಂಡು ಬೊಕ್ಕೊಂಜಿ ಆನೆಕೆರೆ ತಲ್ಪ ಪಾರ್ಕ್ ತಲ್ಪುಂಡು. ಸೊ ರಡ್ಡೆಲ್ಲ ಮಿಸ್ ಮಲ್ಪಂದೆ ಪೋದು ತೂಲಿ. ಸೊ ಬಾರಿ ಪೊರ್ಲು ಮಲ್ತು ಕಟ್ಟಿದ್ದೀರಿ ಭಾರಿ ಲಾಯ್ಕ್ ಆಗ್ತದೆ. ಸೊ ಇನ್ನಿತ್ತ ಈ ಏನೊಂಜಿ ಸಿಂಪಲ್ ಲಾಗ್ ನಿಗ್ಲಿಗೆ ಇಷ್ಟ ಆದಿತ್ತನ ವೀಡಿಯೋ ಕೊಂಚ ಲೈಕ್ ಮಲ್ಪಿ ಅಂಚಿನಿಕೊಂಡು ನಮ್ಮ ಚಾನಲ್ಗೆ ಹೊಸದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಿ ಬಂದು ವೀಡಿಯೋ ಎಂಡ್ ಮಾಡ್ತಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಟೇಕ್ ಕೇರ್ ಆ್ಯಂಡ್
ಬಾಯ್ ಬಾಯ್ ಗೈಸ್.